ಒಳ್ಳೆರಪ್ಪ ಮೇಲೆ ಓಲುಂಡು ಮಾರೈ ಜನ ಓನು ಕಟ್ಟು ಮಲ್ತೊಂದುಂಡು ತಾರಿದ ಮಿತ್ತು ಮಣಿ ಉಂಡ ಏನಾದ್ರು ಲೆತ್ತದು ಮೊಬೈಲ್ ಫೋನ್ಗೆ ಪೂಜೆ ಮಾರಿದ ಹಲೋ ಹಾಂ ದಾದಣ್ಣ ಸ್ಟಾಕ್ ಇದ್ಯಾ ಇಲ್ಲ ಅಯ್ಯೋ ಈ ಜನ ಕಟ್ಟು ಮಲ್ತು ಬಿಡ್ನಿ ಖಾಲಿ ಮುಗಿದೀನಿ ಮಣದು ಯಾನು ಬೈದಿನಿ ಯಾರನ್ನ ಇಂಟರ್ವ್ಯೂ ಮಲ್ಪರೆ ಆರು ಖಾಲಿ ಪರ್ರೆ ಮಣದು ಕಟ್ಟು ಮಲ್ತೊಂದುಲ್ಲೇರು ಹಲೋ ದಾದಣ್ಣ ಒಂದು ವಾಲ್ಟರ್ ಬಂದಳಿಕೆ ಕಲಿ ಪರ್ರೆ ಬತ್ತಿನ ಅತ್ಯಾನು ಹಿಂಗೆ ಕಲಿ ಬುಡ್ಚಿ ಈರ ಮಾರ್ರೆ ಇರು ಕರೆಕ್ಟ್ ಮಣಚ ಯಾನು ಬೇತೆ ಇருந்து ಫೋನ್ ನಿರ್ತೀನಿ ಕೋಡೆ ಫೋನ್ ಮಲ್ದಿತ್ತೆ ಅದೇ ಬರ್ಪೆ ಮಣದು ಹಾಂ ಮೂಲು ಅಂದ ಹೆಂಗೆ ಬರ್ರೆ ತಾದಿ ಗೊತ್ತಾ ಪೂಜಿ ಹಾಂ ಆ ಪಿಂಟೋ ಗಾರ್ಡನ್ದ ಉಲೈ ಬೈದೆ ಎನ್ನ ಬದಿಟ್ಟು ಒಂಜಿ ಲೈಟ್ ಕಂಬ ಉಂಡು ಇರುತ್ತೆ ಬತ್ತಲೆ ಕರೆಕ್ಟ್ ಜಾಗ ಸಮ ಹೈಟ್ ಎಲ್ಲ ಬರ್ತದೆ ಹೊರ ರೈಟ್ ಬಲೆ ಅಲ್ಪಾರ್ದ ಲೆಫ್ಟ್ ದೇತೊಳ್ಳೆ ಹಾಂ ಓಕೆ ಯಾನ ಉಳ್ಳೆ ಸೈಡ್ ಉಳ್ಳೆ ಮೂರೊಂದುಳ್ಳೆ ಹಾಂ ಎನ್ನ ಬೇಲಾನ್ ಜತ್ತೆ ಹಾಂ ಓಕೆ ಬಲೆ ಈ ಜನ ಇದೇ ಇದೆ ಅಣ್ಣ ಅವಳ್ದಾದೆ ನಾಡು ನೀ ಬಲೆ ನೀ ಮುಲ್ಲೆ ನಾನು ಕೆಲವು ಕಡೆ ನಾಡಿಯ ಮಾರೇ ಹೀರ್ ಬತ್ತಿನ ಸಾತಾಗ್ತೀನಿ ಸೀತಾ ಸರ್ತ ಆಯ್ತು ಎಂಚ ಉಂಡು ಇನ್ನಿತ ಕಲಿ ನೇ ಕಲಿಯನ್ನ ಚೀಪಾಗಲಿ ಹಾವ್ ಪರ್ಪರ ಚೂರು ಟೇಸ್ಟ್ ಮಲ್ಪುಗ ಚಾಲು ಮಂಡ್ಯ ಚಾಲು ಬರ್ಚಿ ಹೌದೇ ಗುಷಿನಿ ಲೆಕ್ಕ ಅಂಟು ಬತ್ತಿನ ಬರ್ರ ಅಲ್ಲಿಗೆ ಎಂಚುಂಡು ಬಾರಿ ತೀಪೆ ಉಂಡು ಮಗ ನಮ್ಮಲ್ಪ ಕಲಿವರ್ನಕ್ಲೆ ಏರ್ಲ ಎಡ್ಡೆಜ್ಜಿಂದ ಬಂತು ಏರ್ ಯಾನ ಕಿರಿಯಡ ಪಕ್ಕಡ ಹಿರಿಯ ನಾನು ಕಂಡಾಟ ನಾಡ್ಯಾರ ಅಂದದ ಅಯ್ಯೋ ದೇವ ಅಲ್ಪ ಬನ್ನಾಗ ಏರಡ ಕೆಂಡಲ ದಾದಣ್ಣ ಏರ್ ಮಣ್ಣ ಇಂಚ ದುದ್ಬ ಪೇರು ಕಾಣ್ಬುಜೇರು ದಾದಣ್ಣ ಮಂಡೆ ದಾಲೆಜ್ಜಿ ಬಣ್ಣೆ ಗೊತ್ತು ಇರ್ನ ಮುಲ್ಪ ದಾಲ ಫೇಮಸ್ ಇಜ್ಜೋಡು ಅಲ್ಪ ಬಾರಿ ಜನ ಪಾತಿರ್ವೇರು ಫೇಮಸ್ ದಾಲೆಜ್ಜಿ ನಮ್ಮಲ್ಲಿ ತುಣ್ಣಂತ ಬೋಡಿವೇರು ನಮ್ಮ ಕೈಟೆ ಆಪ್ಪಲ ಮುರ್ತದ ಕತ್ತಿಪ್ಪು ಅವು ತಿರ್ತಿಲ್ಲ ಐದು ನಾ ಬೋಡ್ನು ಆಯ್ಕೆ ಮಾಡೋದು ಕತ್ತಿವಲ್ಲ ಇರ್ನ ತಿಗಲಿಕ್ಲ ತಾಗದು ನಮ್ಮಡದಲ್ಲಿ ಮಿತ್ತು ಹೌದಾಲೆಜ್ಜಲ್ಲ ಹೊರವರು ತಾಗುನ ಇನ್ನು ಮತ್ತೆ ಮಲ್ಲ ವಿಷಯ ಮಲ್ಪರೆಜ್ಜಿ ಯಾನ್ ಎಡ್ಡೆ ಉಂಡು ಬಂಡೆ ಖಾಲಿ ಆಪಲ್ ಎಡ್ಡೆ ಉಂಡು ಇತ್ತದ ಮತ್ತೆ ಜವನೇರಿಗೆ ಮತ್ತೆ ಈ ಕಲ್ಲರ್ ಬೊಡ್ಚಂದ ಮತ್ತೆ ಕೂಟದ ಮತ್ತೆ ಮನ್ಪು ಇರುತ್ತೆ ತಯಾರು ಮಾಡ್ತದೆ ಐನ್ ನಿಂಗದು ಈ ಖಾಲಿ ಅಕ್ಲಿಗೆ ಬೊಡ್ಚಿಂದ ನಿಜವಾದ ನೆಟ್ ಹಾಗೆ ತರಕ್ಕೆ ಮಾತ್ರ ಏರ್ನು ಐನು ಪೂರ ಪರ್ಪೇರತ್ತ ಅಕಲ್ನ ಜೂಗು ಎಡ್ದು ಪಕ್ಕ ಅಕಲ್ನ ಜೂವನೇ ಬತ್ತೊಂದು ಅಕ್ಲು ಪೋಪು ನೆಟ್ಟು ತುಕ್ಕ ಖಾಲಿ ಪಾಡ್ದು ಸೈತಿನ ಅಕ್ಲೇನು ಹೊರ ತೋಚ್ಪಾಲೆ ಹೆಂಗೆ ಖಾಲಿ ಪಾಡ್ದು ಏರ್ಲ ಸೈಪುಜಿ ಖಾಲಿ ಬಂಡ ದುಂಬು ದೇವರ ನಕಲು ಬಂತಿನ ಅಮೃತ ಅವನೇನಪ್ಪು ಪಾಡು ಎಂಕಲ್ಲ ಪೀಳಿಗೆ ಏತು ವರ್ಷಾಂಡು ಎನ್ನ ಅಮ್ಮೇರು ಬಿಡಿ ಎನ್ನ ಅಜ್ಜೇರು ಬಿಡಿ ಅಜ್ಜೇರ್ನ ಸಮೇತ ಖಾಲಿ ಬರು ಅಂತೆ ಒಂದು ವಂಶ ಪಾರಂಪರ್ಯ ಎಂಕ ವಂಶ ಪಾರಂಪರ್ಯ ಎಂಕಲ್ ಬೇತೆ ನೇನು ಬಿಡ್ದು ಕುಡೊಂಜಿಗೆ ಪೋಪುನ ಅಭ್ಯಾಸ ಏರ್ ಎಂಚಿನೇ ಪಾನಾಡು ಇತ್ತ ಈರು ಒಂಜಿ ದಿನ ಕಾಂಡೆ ಲಕ್ಕದು ಏತು ತಾರೆಲಿಕ್ಕೆ ಮಿತ್ತರ್ವರ್ ಈರು ತಾರೆಲಿಕ್ಕಂದು ಲೆಕ್ಕ ಇಜ್ಜನ್ನ ಯಾಕೆಂದ್ರೆ ನಾವು ದುಮ್ನಾನಿ ಎಂಕಲ್ ಗುದ್ದು ಬತ್ತು ಪೋತೆ ಅವ ಮನದಾನಿ ಖಾಲಿ ಬರ್ಪು ನಂಗೆ ಗೊತ್ತು ಲೆಕ್ಕ ಅಂಚೆ ಕಮ್ಮಿ ಬಂಡಲ್ಲ ನೂದು ತಾರೆ ಮಿತಾರವನೆ ನೂದು ಓ ಮಾರ ಏತು ಗಂಟೆ ಅಪ್ಪ ಒಂಜಿ ಮುಗಿನಾಗ ಹೌದಾಲೆ ಜನ ಮಧ್ಯಾಹ್ನದೊಳೆ ಮುಗಿಪೋಡತ್ತೆ ಓ ಅಂದೆ ಮಧ್ಯಾಹ್ನದೊಳೆ ಮುಗಿತಾವಡು ಪಕ್ಕ ಬೈಯಾಡ ಪಿರ ಮೂರು ರೆಜ್ಜ ಅದು ಕಲಿ ಮೂಲೆ ಬತ್ತು ಜನಕ್ಕೂ ಪರ್ಪೇರ ಅದು ಸಪ್ಲೈ ಉಂಡ ಬೇತೆ ಕಡೆ ಕೆಲವೇರು ಮುಲ್ಪದ ಮುಟ್ಟದಾಕಲು ಮತ್ತೆ ಮುಲ್ಪನೆ ಮತ್ತು ಬರ್ದು ಪೇರು ಪಕ್ಕ ಕೆಲವೇರು ಎಂಜಿನ ನನಗೆ ಗಡಂಗ ಕಲಿ ಉಂಡು ಗಡಂಗದ ಕಲಿ ಇತ್ತು ಎಂಕಲ್ ಪಿತಾಯ ಕಲಿ ಗೊರ್ಬುಜ ಯಾಕೆಂದ್ರೆ ಗಡಂಗ ಹಾಕ್ಲಿ ಕಾತುಗಳು ನಾಕಲು ನಮ್ಮ ಕಿನಿಗಳು ಸುಧಾಕರನ ಗಡಂಗ ಉಂಟತ್ತೆ ಆಯ್ಕೆ ನಮ್ಮನೆ ಕಲಿ ಅವನು ಕುಟ್ಲಾಗ ಹೋಗ್ನು ಕಲಿ ಯಾಯ್ ಬೊಂಬಾಯಿ
ಬೊಂಬೈ ಹೋಗ್ಬಿಡ ಇತ್ತ ಫ್ಲೈಟ್ ಉಂಡತ್ತಿ ಒಂಜರ ಗಂಟೆದಲ್ಲ ಬೊಂಬೈ ಹೋದ್ ಮುಟ್ಟುಜ ಅವಳು ನೆಕ್ ಬ್ಯಾರಿ ನಿಕ್ಲ ಬೋಪುಣಿಗೆ ಅವಳು ಮ್ಯಾಂಗ್ಳೂರ್ ಸ್ಟೋರ್ಗೆ ಬರ ಬ್ಯಾರಿನ್ ಮ್ಯಾಂಗ್ಳೂರ್ ಶೋರ್ ಉಂಡತ್ತೆ ಆರು ಪೊರ್ಬುಲ್ ಸಾಧಾರಣದ ಹರಿರ್ನ ಡೈಲಿ ಕಸ್ಟಮರ್ಗೆ ಸ್ವಲ್ಪ ಪೊರ್ಬುಲ್ ಜುವ ದೆಪ್ಪೇರು ಇಂಚ ಒಳ್ಳೆರಿ ಯಾರು ಜುವಲಂಚೆ ನರೇನ್ ತೂದೆ ಬೋಡಿ ಜನಕ್ಕಳು ಹೇಗನಿಗೆ ನಾರು ಕಾಲಿಟ್ ಐಟ್ ನೆಟ್ ಒಂದು ದುಡ್ಡು ಎತ್ ಮಲ್ದೆ ನಾವು ಪಂಡ್ರ ಅಲ್ಲಿ ಬಣ್ಣ ಪನ್ನಿ ಜನ ಎಡ್ಡಾರ್ ಜನ ಎಡ್ಡೆ ಆರು ಬೇತಕ್ಲೆ ಉಪಕಾರ ಮಾಡ್ಬೇಕು ಅಂಚ ಆರೆ ನೇರ್ಲ ದೂರು ಚೇರು